ಚಾನಲ್ ಎಂಕ್ಲಿ ನೀವು ಎಲ್ಲ ಗೊತ್ತಾ ಕುಡ್ಲಾಡ್ಲ ಇದಕ್ಕೆ ಸಾರಿ ಮತ್ತೆ ಪಾರ್ದು ಇಂಟರ್ವ್ಯೂ ಬರ್ತಿರ್ತವೆ ನಮಗೆ ಸಮೇತ ಒಂದು ಗೊತ್ತು guys, welcome back to my YouTube channel. ಎಂಕ್ಲಿ ನೀವು ಎಲ್ಲ ಗೊತ್ತಾ ಕುಡ್ಲಾಡ್ಲ ಯಾಕಡೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡು ಅಂತಿದ್ದೆ ಬಟ್ ಮಂತರ ಆಯ್ತು ಎಂಕ್ಲಿಗೆ ಸಾರಿ ಮತ್ತೆ ಪಾರ್ದು ಇಂಟರ್ವ್ಯೂ ಬರ್ತಿರ್ತವೆ ಜಾಯ ಲುಕಾಸ್ ಇಷ್ಟೇ ಉಂಟು ಬರ್ತಿತ್ತ ಬಟ್ ಮನ್ಬೆರಾಯ್ತು ವಿಡಿಯೋ ಕೋಡಿಗೆ ಒಂದಿತ್ತು ಇತ್ತೆ ಡ್ರೆಸ್ ಬರೋ ಚೇಂಜ್ ಬಂತು ಇತ್ತೆ ಪೋನುಲ್ಲ ದೂರ ಪೋಪನದಾದ ಒಂದು ಪ್ಲಾನೇ ಆಗ್ತಿಚ್ಚಿ ನನ್ನ ತೂ ಓಡಾಸ್ತಿ ಅಂಕಲ್ ಯೂಟ್ಯೂಬ್ ಏ ದೂರ ಹೋಗ್ಬುನೆ ದೂರ ಹೋಗ್ಬುನೆ ಆಯ್ಪನ್ನೆ ಲೈಕ್ ಮಾಡ್ಲೇ ಶೇರ್ ಮಾಡ್ಲೇ ಕಮೆಂಟ್ ಮಾಡ್ಲೇ ತುಲೆ ಮುಲ್ ಮೋತಿ ಮಹಲ್ ಇದು ಮಲ್ಲ ಮರೆ ಎಂಕಲ್ನ ಏತ್ ಗೊತ್ತಾ ಮೂಜಿ ವರ್ಷದ ಕನಸು ಇನಿ ನನಸ ಒಂದು ಎಂಗ್ಲಿ ಕುಡ್ಲ ಬರೋದು ಎತ್ತು ಸಲ ಪ್ಲಾನ್ ಮಂತ ಗೊತ್ತಾ ಹೊರಲ ಬರ್ರೇನೆ ಎತ್ತದು ಜಿ ಬಟ್ ನೀನು ಇಂಟರ್ವ್ಯೂ ಇರ್ದಾದ್ದು ಬ್ಯಾಂಗಲ್ ಹಾಕಿದ್ದೇನೆ ಇಂಟರ್ವ್ಯೂ ಇರ್ದಾದ್ದು ನಾನು ಸಾರಿ ಜೀನ್ಸ್ಗಳ ನೇಯ್ದು ಕಟ್ಟಿದೆ ನಮ್ಮ ಏರ್ಮತುಲ್ಲ ತುಲೆ ನಮ್ಮಲ್ಲಿ ಕುಳ್ಳಿ ಭವ್ಯ ಎದುರು ಅಶ್ವಿಜೋಲ ಅಲ್ಲ ಅಶ್ವಿಜ ಬಲ ಹೊರ ಅಶ್ವಿಜೋಲ ಹಾಯ್ ಗಾಯ್ ಹಾಯ್ ಹಾಯ್ ಬರೀ ಖುಷಿಟಿಲ್ಲಲ್ಲ ಅಲ್ಲಿ ಇಂಟರ್ವ್ಯೂ ಸೆಲೆಕ್ಟ್ ಆಗ್ತಾಲು ಎಲ್ಲ ಸೆಲೆಕ್ಟ್ ಆಗ್ತದೆ ಬೆಟ್ಟಿಂಗ್ ಹೋಗುದು ಹೆಂಗೆ ಓಡಿ ಬರ ಬುಡ್ಪೇರ್ ಮಿಕ್ಲೆ ಬುಡ್ಪುಜಾರ ನಾನು ಬುಡ್ಪುಜೇರ ಇದಕ್ಕೋಸ್ಕರ ಅನ್ನೋ ಡೌಟ್ ಹೋಗುದು ಎಂಕಲು ಎತ್ತು ಮಾತು ಕಲ್ತದ್ ಗೋತುನೆ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಸ್ಯಾಲರಿ ಎಕ್ಸ್ಪೆಕ್ಟೇಷನ್ ಬುಕ್ ಹೈಟ್ ಅಂಚಿನ ಎಂಗ್ಲಿ ಬಾಯಿ ಹಟ್ ಅಂತ ಹೋಗ್ತದೆ ತುಲೆ ನಮ್ಮೊಟ್ಟಿಗೆ ಎಂಬಲ್ಲ ಆಶಾಲಪ್ಪ ಅಂಕಿತ ಕಂಪೆನಿದ ಬಗ್ಗೆ ಒಂದು ಯಾತು ಓದೊಂದು ಸಮೇತ ಓದೊಂದು ಗೊತ್ತದ ಅವಳು ಕುಲೊಂದಿಲ್ಲ ಬಸ್ ಇಡ್ಲ ಪನೋದೇ ಬರ್ತದನೆ ಗೊತ್ತುಂಡ ಪೊಕ್ಕಡಲಿ ಎಂಕಲು ಸೆಲೆಕ್ಟ್ ಆಂಡಲ್ಲ ಖುಷಿ ಅವನಿತ್ತು ವಯಸ್ಸಿಗೆ ಬುಡ್ಪುಜೇರು ಇಡೀ ಕರ್ನಾಟಕಡು ಓಲ್ತಿಕ್ಕುಂಡಲ್ಲ ಕೋಡಿಗೆ ಏನಕ್ಲೇನು ಏನಿಲ್ಲ ಬುಡ್ಪುಜೇರು ಅಂಚಾದು ಅದು ಖುಷಿ ಅವನಿಚ್ಚು ತೋಡು ಕುಡ್ಲಾಡ್ತಿಕ್ಕನ ಮಾತ್ರ ನಿಜನಿಚ್ಚು ಎಲಂಜಿ ಮೂಲು ಓಲ್ ಗೊತ್ತಾ ಎಲಂಜಿ ಓಲಿ ಇಂಟರ್ವ್ಯೂ ಆಳ್ವಾಸ್ ಕಾಲೇಜ್ ಇಂಟರ್ವ್ಯೂ ಉಂಟು ಸೊ ಐದು ಕೋಡುಗ ಅಲ್ಪ ತಿಕ್ಕಂಡ ತೋಡು ಕುಡ್ಲಾಡೆ ತಿಕ್ಕಂಡ ಬೇಲೆ ಹೋಪ್ ಇಜಂಡ ಇಜ್ಜಿ ಇನಿ ಪನ್ನೈನೇ ಇಂಟರ್ವ್ಯೂಗೆ ಎಲಂಜಿಗ್ಲ ನಮ್ಮ ಅಂಕಿತ ಅಲ್ಲಲ್ಲ ಅಂಕಿತವಲ್ಲ ಇಂಬೆಲ್ಲ ಸೆಲೆಕ್ಟೆಡ್ ಇಂಬೆಲ್ಲ ಸೆಲೆಕ್ಟೆಡ್ ಆಯ್ತು ಅಂದ್ಬಿಡಿ ಏನೆಲ್ಲ ಬಿಡ್ತೀರಿ ಇಂಬಾಲೆಲ್ಲ ಬಿಡ್ತೀರಿ ಇನ್ನೇನೆಲ್ಲ ಬಿಡ್ತೀರಿ ವೇಸ್ಟ್ ನಮಗೆ ಎಕ್ಸ್ಪೀರಿಯನ್ಸ್ ಅಂಕಿತ ಸೂಪರ್ ಇತ್ತು ಫಸ್ಟ್ ಇಂಟರ್ವ್ಯೂ ಆಯ್ತಾ ಒಂದೊಂದು ಕಾಲೇಜ್ ಆದಿತ್ತುಂಡು ಅವಾತು ನಿಜ ಉಂಡು ಒಂದು ಇಡೀ ಜಾಯ ಲುಕಾಸ್ದ ಇಡೀ ವರ್ಲ್ಡ್ ದ ಮೇನ್ ಬದುಕ್ತೇನೆ ಅಡಿಪೊಳಿ ಎಕ್ಸ್ಪೀರಿಯನ್ಸ್ ಇಂಗ್ಲಿದ್ದೆ ಒಂಜಿ ಜ್ಯೂಸ್ ಬರಬೇಕು ಜೋರು ಬೇಡ ಏಳು ಗಂಟೆಗೆ ಬರ್ತದ ಬಸ್ ಇದಾರ್ದು ಕರ್ಮದ ಆರ್ಡರ್ ಬಂದಿದ್ದ ಸಮೋಸ ನಮ್ಮ ಮಾತು ಸಮೋಸ ಎಂಬಲು ಕಲ್ಸಪ್ಪ ನಾವು ವಡಪಾವ್ ಎಂಗ್ಲಿಂದೆ ಬಸ್ಸಿಗೆ ಹೋಗೋದಿಲ್ಲ ಸ್ಟೇಟ್ ಬ್ಯಾಂಕ್ ನಂಬರ್ ಬಿಟ್ಟು ಹೋಗಿದ್ದಾರೆ ಎಂಗ್ಲಿಂದ ಕುಡ್ದು ಸೀದಾ ಕೂತ್ರೆ ಬಸ್ಸಲ್ಲಿ ಕೈ ಹಾಕಿ ನಿಲ್ಲಿಸ್ತಾ ಇರ್ತಾರೆ ಎಂಗ್ಲಿಂದ ನೆಕ್ಸ್ಟ್ ಬಸ್ಸಿಗೆ ಹೋಗೋದಿಲ್ಲ
बहुत दूर मतलब ಎಂಗ್ಲಿತ್ತೆ ಸ್ಟೇಟ್ ಬ್ಯಾಂಕ್ ದೂರ ಪೋಪುನೊಂದು ಪ್ಲಾನ್ ಆವೊಂದುಂಡು ಇತ್ತೆ ಸ್ಟೇಟ್ ಬ್ಯಾಂಕ್ ಪ್ಲಾನ್ ಆವೊಂದುಂಡು ಬೀಚಿಗೆ ಹೋಗ್ರೇನ ಮಾಲ್ ಹೋಗ್ರೇನ ಸೊ ಒಳ್ಳೆ ಕೈತಲ್ ಬೀಚ್ ಇತ್ತೇನ ಬೀಚಿಗೆ ಹೋಯ್ದು ಚೂರು ಬೊಡ್ಚಿ ಚೂರು ಬರ್ಸಲ್ಲ ಪನಿ ಒಂದುಂಡು ದೂರ ಪೋಪುನೆಂದು ಗೊತ್ತಾ ಒಂದು ತಣ್ಣೀರ್ ಬಾವಿಗೆ ಹೋಗಿಲ್ಲ ಮಾತಿರಲ್ಲ ನಮ್ಗೆ ಸೀಟ್ ಸಿಕ್ಕಿದ್ದು 5 ಗಂಟೆಗೆ ಪಿದಾಡ್ನು ಗೊತ್ತಿತ್ತು ಇಡಗೆತ್ಯ ಬಸ್ ಜತ್ತೊಂದಿಯ ನನ್ನ ಬೋಟ್ ಇಟ್ಟಾರೆ ಇಂಕ್ಲೇತ್ಯ ಬೋಟಿಗೆ ಹೋಗಿಲ್ಲ ಅಂಕಿತ ಎದುರ್ಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮುಲ್ಪನೆ ಎಂಕಲು ಬೋಟುಡುಲ್ಲ ಇಂಚಿನ ನೀರುಂಡು ಬೋಟುಡ್ದು ಜತ್ತಿತ್ತೆ ನಡ್ತೊಂದು ಪೋನಲ್ಲ ಉಲೊಂಜಿ ಗೊಲ್ಗೊಪ್ಪೊಂಡು ತಿನ್ಕನ ಇಜ್ಜ ಅಂದ್ರೆ ಡೌಟ್ ಉಂಟು ಆಸೆ ಅವನುಂಡು ಅಮ್ಮ ಎಂಕಲು ಬೀಚ್ ಗೊತ್ತದ ವಿಡಿಯೋ ಮಾಡುವನ ಅಮ್ಮ ಅಂಕಿತ ಹೈಟ್ ಇಲ್ಲ ವಿಡಿಯೋ ಬರ್ತೇವೆ ಅಂಕಿತ ಮುಲ್ ನೀರ್ ಫುಲ್ ಟಿಕೆಟ್ ಅವ್ರಿಗೆ ₹20 ಬಟ್ ಮುಲ್ಪದ ವೆದರ್ ಬಾರಿ ಸೋಕುಂಡು ಮಸ್ತ್ ಗಾಳಿ ಉಂಡು ಗೈಸ್ ಮಸ್ತ್ ಖುಷಿ ಆಗುಂಡು ಫಸ್ಟ್ ಟೈಮ್ ಫ್ರೆಂಡ್ಸ್ನೊಟ್ಟಿಗೆ ಬರ್ತದ ನಮ್ಮ ಟ್ರಿಪ್ ಪ್ಲಾನ್ ಮಾಡ್ತಿದ್ದು ಕಾಲೇಜಿದ ಬಿಡ್ತು ಫಸ್ಟ್ ಟೈಮ್ ಬರ್ತದ ವಾವ್ ಎಂಚಿನ ಗಾಳಿ ಗೈಸ್ ಖುಷಿ ಆಗುಂಡು ಬೀಚಿಗೆ ಹೋರೆ ಇದು ಬರ್ತಾ ಎಂಕ್ಲೆ ರಾಫನ್ನ ಉಂಡು ಪೂಜೆ ಹೋರೆ ಏನೋ ಮೊಬೈಲ್ ಆಡೊಂದು ವರೆ ಕುಜರ್ ರಾಮನೆ ಮುಕ್ಲೇನಾ ಓಡ ಬೀಚ್ ನನ್ನ ಮೊಬೈಲ್ ರಾತ್ರಿ ಇಮ್ಮಲ್ಲ ರಾಫಲ್ ಇತ್ತು ಗಾಲಿಗೆ ಬೀಚ್ಡೊಂಜಿ ರೀಲ್ಸ್ ಮನ್ಪುಗಂದಿಲ್ಲ ಬಟ್ ಎಲ್ಲ ಬರೋದಿದ್ದೇನೆ ಪೂರ ಅಂಚು ನಮ್ಮ 2 ಜನ ಕಾತಂದಿಲ್ಲ ಅಕ್ಕಲಿಗೆ ಬರಿಯರಿಗೋಸ್ಕರ ಗಾಳಿ ಗೊತ್ತಾ ಈ ಪೊಯ್ಯ ಪುರುಣ್ಣದ ಗಾಳಿಗೆ ರಾತದ ಬರ್ತದೆ ಮೋನಿಗೂ ಇಡಿಕ್ಕ ರಟ್ಟೊಂದುಂಡು ಮಾರೆ ಬೇರೆ ನಾವು ಇಲ್ಸಾಂಡ್ ಅವಳು ಮಿತ್ತು ಬರ್ತದೆ ಬಟ್ಟಡೆ ಬಾರ ಬುಡ್ಕು ಚೆರಿಗೆ ಜಂಡ ಹೋಯಿಂದಿತ್ತ ಮಿತ್ತು ತುಲೆಂಚೊಂಡು ಬೀಚ್ ತುಲೆ ಒಂದು ಬಾರಿ ಶೋಕು ಎಂಚ ಅನ್ಪಿಗೆ ಲಿಪ್ಸ್ಗೆ ತಾಗಲ್ಲ ನಾಲಗೇನು ಎಂಚ
ಎಂಜಿನ ಟೇಸ್ಟ್ ಬರೋದುಂಡು ಇಂಜಾನ್ ಬೋ ವಾ ಟೇಸ್ಟ್ ಬರೋದುಂಡು ಇದು ದಾದ ಚರ್ಮುರಿ ತಿಂದ ಜ್ಯೂಸ್ ಮಾತ ಪಡ್ದು ಇತ್ತೆ ಬಿದಾಡಿಯ ಇತ್ತೆ ದಾದಾಂಡ ತಿನ್ನಿಯರ ಪೋಡ್ ನಾನಲ್ಲ ಚರ್ಮುರಿ ಇದಲ್ಲ ಅದು ಬಂದು ಜಿಂಜಿದಿಚ್ಚು ಬಡ ಒಂದು ಚೂರು ಯಾಕೆ ದಾದಾಂಡ ಗಟ್ಟಿ ತಿಂದದ್ದು ఒక పోపు ఇల్లండి ఫస్ట్ ఎయిడ్ స్టేషన్ రేపోಂದಿಲ್ಲ ಇಲ್ಲಿ ಸೋಕೊಂಡು ಇರೋದು ಇಲ್ಲ ಅದಾಯ್ತೇವು ಮಾತೆಲ್ಲ ಬಿರಿಯಾನಿ ಆರ್ಡರ್ ಮಾಡಿದ ನಮ್ಮ ಕುಡ್ಲದ ಶಾಪಿಗೆ ಸೊ ಅಂಚ ನಮಕ್ ಡಿಸ್ಕೌಂಟ್ ಬಂದದ್ದು ಬಿರಿಯಾನಿ ಕೊಡು ಬಡ ಒಂದುಂಡು ಬಿರಿಯಾನಿದ ಪರಿಮಳ ಬರೋದುಂಡು ವೇಟ್ ಮಾಡ್ತೊಂದುಲ್ಲ ಬರ್ತುಂಡು ಅಕ್ಲಿಗೆ ಬರ್ತೇನೆ ನಮಕ್ ಬರೋಡ ತೂಲೆ ಬಿರಿಯಾನಿ ಬರ್ತದೆ ತೂಲೆ ಬಿರಿಯಾನಿ ಬತ್ತುಂಡು ಇಂಕ್ಲ ಬಿರಿಯಾನಿ ಪೂರ ತಿಂದದ್ದು ಪಿದಾಡ್ಯ ಬಟ್ ಎಡ್ಡೆಜ್ಜಂಡು ಅದು ಬಿರಿಯಾನಿ ದಾಲ ಪಂಡ ದಾಲ ಎಡ್ಡೆಜ್ಜಂಡು ಮುಲು ಒಂಜಿ ಮುಟ್ಟನೈಕ್ ಪೂರಲ ಕಾಸೆ ದಾದ ಪಂಡ ಉಂಡತ ಎಂಕ್ಲ ಒಂಜಿ ನೀರು ಪರ್ರೆ ನೀರಿಜ್ಜಿ ಐಕ್ಲ ಕಾಸು ಕೊಡ್ತಿತ್ತು ನೋಡು ಹೋಟೆಲ್ಡ್ ನೀರು ಇಪ್ಪುಜ ಮಾರೆ ಪರ್ರೆ ಅವು ಇಕ್ಲ ಕಾಸು ಕೊಡ್ತಿತ್ತು ನೋಡು ಒಕ್ಕ ಬಿರಿಯಾನಿಗ್ಲ ಮುಲ್ಪೈತು 100 ರೂಪಾಯಿಗೆ ಎಂಕ್ಲ ಅಲ್ಪ 70 ರೂಪಾಯಿಗೆ ತಿಕ್ಕನು ಕಬಾಬ್ಗೆ ಮುಲ್ಪ 30 ರೂಪಾಯಿಗೆ ಎಂಕ್ಲ 10 ಇರುವನ ದಾನು 10 ಇರುವನ ಆಯ್ತಾ ಅದು ಒಂದು ಮಾತು ಜಾಸ್ತಿ ರೇಟ್ ನೆಕ್ಸ್ಟ್ ಬರ್ಪುನಕ್ಲಿ ಇತ್ತಂಡ ಟಿಫಿನ್ ಕೊನಲ್ಲಿ ಅವು ಬೆಸ್ಟ್ ಟಿಫಿನ್ ಎಲ್ಲ ನೀರು ಪೂರ ಪತ್ತಂದೆ ಬಲ್ಲಿ ಮತ್ತೆ ಕೂಡ ಬೋಟ್ ಪೋಯರೆ ಉಂಟು ಟಿಕೆಟ್ 1 ಜನಕ್ಕೆ 135 ರೂಪಾಯಿ ಆಯ್ತು ಬೋಟ್ಲ ಬತ್ತಂಡು ಬೋಟ್ ಬತ್ತಂಡು ಎಲ್ಲ ಪೋಪನೆ ನಮ್ಮ ಸೀದ ಪುಟ್ಟುಡು ಇಂಕ್ಲು ಪಿದಾಡಿಯ ಫೋನಿಲ್ಲ ಬಸ್ ಒಂಜಿಂದಲ್ಪ ಇದೊಂದು ಏತೋ ಈತಿತ್ತು ಕೊಡ್ತಾನಾಗ ಬಸ್ ಬರ್ಪುನಿಗೆ ಏಕಿತ್ತೆ ಇಂಕ್ಲು ಬನ್ನಾಗ ರೆಡಿ ಉಂಡು ಬಸ್ ಅಂಚ ಬೇಗ ಪೋಯಿ ನಮ್ಮ ಇಂಕ್ಲು ಫೋನಿಲ್ಲ ಬಸ್ ಖುಷಿ ಅಂತ ಸ್ಟೇಟ್ ಬ್ಯಾಂಕ್ ಉಲ್ಲ ಇತ್ತು ಇಂಕ್ಲೊಂಜಿ ಗೋಲ್ಗೊಪ್ಪ ತಿನ್ನಿಯರೆ ಫೋನಿಲ್ಲ ಮೊದಲು ಕಮ್ಮಿಗೆ ತಿಕ್ಕೊಂಡಿಗೆ 10 ರೂಪಾಯಿಗೆ ಗೋಲ್ಗೊಪ್ಪ ಗಂಚೆಂಕಿ ರೆಡ್ ಪ್ಲೇಟ್ ತಿನ್ಕಂದು ರೆಡ್ ಪ್ಲೇಟ್ ತಿನ್ಕ ಬಂಡದ ಹೆಂಗೆ ಕೋಂದಿಲ್ಲ ಗೈ ಗೋಲ್ಗೊಪ್ಪ ತಿನ್ನಿರುವತ್ತದ 10 ರೂಪಾಯಿಗೆ ತಿಂದಾಂಡು ಇತ್ತು ಎಂಕ್ಲು ವಾಟರ್ ಮೆಲನ್ ಜ್ಯೂಸ್ ಬರೋ ಎಂಗ್ಲಿದ್ದೆ ಬಸ್ಸಿಗೆ ಪೋಂದುಲ್ಲ ಬುತ್ತು ಪೋಂದುಲ್ಲ ಬಸ್ಸು ಜಾಗ ಇತ್ತ ಸೀಟ್ ಇಚ್ಚಿ ಬಂದು ಪ್ರೈವೇಟ್ ಹೋಗಿದ್ದ ನಾನು ಪೂನಾಗ ಲಾಸ್ಟ್ ಸೀಟ್ ಇತ್ತು ಮಾಡಿದ್ದು ಸೀದಾ ಬರ್ತೇವೆ ನಮ್ಮನೆ ಒಂದು 4 ಜಾಗ ಎಂಗ್ಲ ಪುತ್ತೂರು ಪೋಂದಿಲ್ಲ ಜನಕ್ಕೆ ಇಷ್ಟ ಅಂಡ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ